ಮಾತೆರೆಗ್ಲ ಸೊಲ್ಲರು ಬಂದುಲೆ ನಮ್ಮ ತುಳುವ ನಾಡಿದ ತುಳು ಬದುಕದ ಒರು ಪಗರೊಂದುಂಡು ಒಂಜಿ ಪೊರ್ತುಡು ಭೂಮಿ ಅಪ್ಪೆನ ಮಟ್ಟೆಲು ಉಕ್ಕುದು ಬಂಗಾರದಂಚಿತ್ತಿನ ಬಾರದ ಬುಲೆದೆತ್ತೊಂದಿತ್ತಿನಂಚಿತ್ತಿನ ಕಂಡ ಸಾಗೋಲಿದ ಆ ಬದುಕು ಇನಿ ಮೆಲಾನೆ ಮಾಯ್ಕ ಒಂದುಂಡು ತೋಟ ಬಿತ್ತಿಲ್ಡು ಬೆಂಪಿನ ಜನಕಲ್ನ ಆ ಒಂಜಿ ತೂಪರಿಕಲ ಇನಿ ಕಮ್ಮಿ ಒಂದುಂಡು ಬಂದುಲೆ ಆಯ್ತ ಒಟ್ಟುಗು ತುಳುನಾಡಿಡ ಆನಿ ಕಾಲುಡಿತ್ತಿನಂಚಿತ್ತಿನ ಕೂಡು ಕುಟುಂಬ ಇನಿ ಕನಕ ಕಣ್ಣಿರ್ದು ಬಾರಿ ದೂರ ಹೋಗುಂದುಂಡು ಕಣ್ಣನೆ ಬಡಿದಿ ಒಂಜರಡ್ಡ ಬಾಲ ಇನಿ ಅಂಚಿತ್ತಿನೇ ಕುಟುಂಬದ ಅಂಚಿತ್ತಿನ ಈ ಪೊರ್ತುಡು ಆನಿ ಕಾಲೋಡು ನಮ್ಮ ತುಳುನಾಡು ಅಜ್ಜೆ ಪಿಜ್ಜರ್ನಕುಲು ಪುಲ್ಯಲ್ಲು ಜೋಕುಲು ಬಾಲುಲು ಮರಮಯನಕುಲು ಮರಮಲ್ಲಕುಲು ಮಾತೆಲ್ಲ ಒಟ್ಟುಗು ಸೇರೊಂದು ಬದುಕು ನಿತ್ತಿನ ಪೊರ್ಲು ಇನಿ ಕಾಲಿ ಒಂಜಿ ಕನ ಅದು ಬರಿದನ್ ಬಂದಿಲ್ಲ ಆನಿ ಕಾಲೋಡು ನಮ್ಮ ತುಳುವೇರು ನಮ್ಮ ಹಿರಿಯಕುಲು ಕಾಣೆರ್ದು ಕತ್ತಲೆ ಮುಟ್ಟ ಬೋರ್ತಿನಾತ್ ಬೆನೊಂದಿತ್ತೇರು ಅಂಚೆನೆ ಶುದ್ಧವಾಯಿನ ಗಾಳಿ ನೀರು ತೆನಸನ ತಿನ್ನೊಂದಿತ್ತೀರ ಅಂಚತ್ರ ಆರೋಗ್ಯಲ ಬಾರಿ ಪೊರ್ಲುಡಿತ್ತರು ಅಂಚತ್ರ ಕೈತಲ್ 100 ವರ್ಷ ಬದುಕೊಂದಿತ್ತೇರು ಇನಿ 100 ವರ್ಷ ಬದುಕುನ ಒಂಜಿ ಕನ ಅದು ಒರಿದನು ಅಂಚಿನ ಅಲ್ಪ ಈಕ್ಲ ನಮ್ಮ ತುಳುನಾಡು ಅಲ್ಪ ಕೆಲವೊಂಜಿ ಇಲ್ಲಲೆಡು 80 ವರ್ಷ ಖರೀದಿನಕುಲು ಸ್ವಲ್ಪ ವರ್ಷ ಖರೀದಿನಕುಲು ಇನಿಕ್ಲ ಬಾರಿ ಗಟ್ಟಿ ಮುಟ್ಟದ ಆರೋಗ್ಯಡುಲ್ಲೇರು ಅಕಲಿಂದ ಕಲ ದುಂಬದಿ ಕಡೆ ಬೊಲಮಲ್ ಮುಂಚಿತಿನ ನಮ್ಮ ಟಿವಿದ ಲೇಸು 100 ಕೈತಲ್ದ ಜವನೇರು ಇನಿ 100 ಕೈತಲ್ದ ಜವನೇರನ್ನು ನಾಡೊಂದು ಬೈದಿನಂಚಿತ್ತಿನ ನಿಲೆ ನಮ್ಮ ಹಳೆಂಗಡಿ ಕೈತಲ್ದ ಆ ಸಂತ ಕಟ್ಟದ ಆ ಬಸದಿದ ಕೈತಲ್ದ ಒಂಜಿ ಪುಣ್ಯದ ಜಾಗ ಮುಲ್ಪ ಉಲ್ಲೇರು ಅಪ್ಪಿ ದೇವಡಿಗೆರು ಅರೇನು ನಿಕಲ ಮಾತಿನ ಪರವಾದ ಮೋಕೆ ದೋಡ ಎದುಕೊಂದಲ್ಲ ಬಂದ್ರೆ ಮುಲ್ಪೊಂಜಿ ಪಾತೆರ ಪನೋಡ ಹಾಕೊಂಡು ಇತ್ತದ ಜೋಕುಲ್ನ ಏಪ ಪುಟ್ಟಿದರೆ ಏಪ ತಾರೀಕು ಏತ್ ಗಲಿಗೆ ಪೂರನಂಕ ಮಾಹಿತಿ ತಿಕ್ಕೊಂಡು ಅವು ಅಗತ್ಯ ಉಂಡು ಅಂಡ ದುಂಬುದ ನಮ್ಮ ಹಿರಿಯಕಲ್ನ ಪುಟುದಿನ ಪೊರ್ತುಕೇನಂದನ ಒಂತೆ ಬಂಗಾದ ಹೋಯ್ದರು ಅಂಡ ಕೆಲವೊಂಜಿ ಘಟನೆ ಆಧಾರಡು ಅಕಲು ಅಕಲ್ನ ಪುಟುದಿನ ದಿನೋನ ಪುಟುದಿನ ವರ್ಷನ ಅವನ ಪೇರು ಅಂಜನೆ ಅಪ್ಪೆ ಕಡೆ ಕೇಳಂದ ಅಂಡ ಆರು ಒಂಜಿ ಪಾತೆರ ಅವನ ಪೇರು ಈ ದೇಶಗೂ ಸ್ವಾತಂತ್ರ್ಯ ತಿಕ್ಕನಾಗ ಆರು ಮೂಜಿ ನೆಟ್ಟು ಓದೊಂದಿತ್ತರಿಗೆ ಆ ಒಂಜಿ ಲೆಕ್ಕ ಪಾಡ್ನಂದ ಎಂಪತ್ತೊಂದು ವರ್ಷ ಇನಿಕಾನಾಗ ಅಪ್ಪಕ್ಕಾಗತ್ತಂದ್ರೆ 80 ವರ್ಷ ಕರಿದಂಡಲ ಮಾತ ಕೆಲಸ ದುಂಬುದ ಲೆಕ್ಕನೆ ಇನ್ನೆಲ್ಲ ಮಲ್ತೊಂದಲ್ಲಿರು ಈ ರೀತಿಯ ಆರೋಗ್ಯದ ಸಮಸ್ಯೆಗಿಜಿ ಅರ್ಡ ಅರ್ನ ಆರೋಗ್ಯದ ಗುಟ್ಟುನಿಕೆನ್ಗ ಅರ್ನ ಬದುಕದ ನಡೆನಿಕೆನ್ಗ ಯಾಕಂದ್ರೆ ಕುಡರ ಅರೇನ್ ಮೋಕಿಡಿದುಕೊಂಡ್ರೆ ಅಪ್ಪೆಕ ಸುರುತ ಪ್ರಶ್ನೆನೆ ಇರ್ನ ಆರೋಗ್ಯದ ಗುಟ್ಟುದಾದೆ ಒಂಜಿ 70 ತೆಲ್ತೊಂದು ಪರ ಅವು ಎನ್ನಲೆ ಕೊಡೊಂಜಿ ಗುಟ್ಟವು ಯಾನ್ ತೆಲ್ತೊಂದು ಪೂವೆ ಇನೇ ಯಾನ್ ತೂಂದುಲ್ಲೆ ಇರೋಲ ಇರೇನ್ ತೂಪಿನ ಯಾನ್ ಪುರಾ ಕೆಲಸ ಜಾಲ್ ಕೊಡಿ ಕಡೆ 70 ಪೋಂದು ಪರ್ ಇರ್ನ ಕೆಲಸವನ್ನು ಮಲ್ತೊಂದು ಪರ್ ಇನಿಕ್ಲ 80 ವರ್ಷ ಕರಿಂಡಲ ವೆಂಚ ಸಾಧ್ಯ ಅನ್ನೋದು ಎನ್ನ ಪ್ರಶ್ನೆ ಅವು ಡಾಕ್ಟರ್ನಗಳು ಬಂತೇರು ಕೆಲವು ಡಾಕ್ಟರ್ನಗಳು ಬಂತೇರು ಈರು ನಡತೊಂದು ಪೋಡು ಮನಿ ಪಂದ ಕುಲ್ಲರ ಬಲ್ಲಿ ಇತ್ತ ಈರಿಗೆ ಪ್ರಾಯ ಅಂಡು ಐದವರ ಈರು ಇಲ್ಲಲ್ ಪಂದ ನಡಪೋಡು ಮಾತ್ರ ಬೋರ್ತಿನಾಥ ಬೆಂದಿನ ನಮ್ಮ ಹಿರಿಯ ಕುಲಿ ಮನ್ಪದ ಕುಲಿ ಬಿಟ್ಟು ಕುಡಲಾತ ಜಕ್ಕ ಬರುವೇರು ಈರು ಬೋರ್ತಿನಾಥ ಕೆಲಸ ಬಂದಿನಾರೆ ಅಂತ ತೂತಿನ ಅವು ಅಂದು ಅವಿನೊಂಚೂರು ನೆಂಪಲ್ಲಾಗೆ ದುಂಬುದ ಬರ್ ದುಂಬುದ ಕೆಲಸ ನಿಕಲ ಅಂಚಿಲ ನಟ್ಟಿಗೈಕು ಬೋತುಂಡು ಬೈದಾರ್ದು ಕೈ ತುಂಬುದುಂಡು ಬಾರ್ ಮೆದ್ದುಂಡು ಕಡೆ ಬಲ್ಲಡು ನೀರು ಒಯ್ದುಂಡು ಅಂದ್ ಪನೆ ಅಂಜಿಗೆ ಬಡ ಪಡತ್ತ ಟೋಟಲ್ ನೀರು ಎಂಕುಲು ಒಯ್ಪುನು ಅಂಚ ಅಂಚ ಮತ್ತ ಮಸ್ತ್ ಬೇಲೆ ಮಲ್ದುಂಡು ಕುಡು ಉರ್ದು ಮತ್ತ ಬಕ್ಕ ಎಂಕಲೆ ದನಿಕುಲು ಅಡಿಯಾಗ ಅರಮನೆಗಳ ಮತ್ತ ಪೋದು ನಟ್ಟಿಕೈ ಮತ ಮಾಡ್ತದೆ ಬಂಜಿ ಜಿಂಜ ದಿನ ಕುಲ ಎಂಕೊಂಡು ಐನ್ ಬಕ್ಕ ಎಂಕೇನ ಇರ್ನ ಪುಟ್ಟು ದಿನ ವರ್ಷ ದಿನ ಬರ ಗೊತ್ತು ನೆನೆಪುಂಡೆ ಮೀನ್ ಎಂಕ ಅವು ನೆನೆಪುಚ್ಚು ಎಂಗೊಂಜಿ ಮಾಹಿತಿ ಸ್ವಾತಂತ್ರ್ಯ ಬನ್ನಾಗ ಇರು ಮೂಜಿ ನೆಟ್ಟಿದ್ದಾರೆ ಅಂದ್ ರಡ್ನೇರ್ದು ಮುಂದಾದು ಮೂಜಿನೇ ಕ್ಲಾಸ್ ಪೋತಯಾನ್ ಸ್ವಾತಂತ್ರ್ಯ ಬನ್ನ ಇದೆ ಅನ್ನಂದ್ ಬಾರಿ ಗೌಜಿತ್ತನ್ ಗ್ಯಾಪಗ ಬಾರಿ ಗೌಜಿ ಬಂದ್ರ ಒಂದು ಬಸ್ ಕುಡಂಜಿ ಮಾಹಿತಿ ತಿಕೊಂಡು ಇರು ರಡ್ನೆ ಟುಪ್ನಲ್ಲಿ ಸೀರೆ ತುತ್ತುತ್ತಾರೆ ಐತನ್ ಚೂರು ನೋಡಿರ್ತಾರೆ ಅದು ಮಗೋಲ್ ಬನ್ನಿ ಅಲ್ಲ ಎಂಚವು ಸೀರೆ ಎಂಗ ತುತ್ತಾಯಿನ ಒಂಜಿ ಟೀಚರ್ ಸ್ವಾತಂತ್ರ್ಯ ಅಂದು ಒಂಜಿ ಬೊಲ್ದುದ ಸೀರೆ ಸ್ವಾತಂತ್ರ್ಯ ಬನ್ನ ಅಂದು ಒಂಜಿ ಬೊಲ್ದುದ ಸೀರೆ ತುತ್ತಾಯಿನಿ ಸೀರೆ ತುತ್ತಾರೆ ಎಂಕ ಗೊತ್ತುಂಡ ಎಂಕ ಗೊತ್ತು ಇಚ್ಚಿ ಮಕಾರ ಟೀಚರ್ ಬತ್ತು ಸೀರೆ ತುತ್ತಾಯ ಸೀರೆ ರಡ್ನೆ ತಗೊಂಡಾಗ ಮೂಜಿನ ತಗೊಂಡಾಗ ಮಲ್ಲ ಸೀರೆ ಪಣ್ಣಗ ಹೌದಲ್ಲ ಮಗ್ಗದ ಸೀರೆ ಎತ್ತು ಏನ್ ಮಾಡ್ಪ ಮಗ್ಗದ ಸೀರೆ ಎತ್ತು ಅವು ತಿಳುಪುದ ತಿದ್ದಪ್ಪನ ಒಂಜಿ ಸೀರೆ ಎತ್ತದ ಅಮ್ಮನ ಪೆಟ್ಟಿಗೆ ಅವೇನ್ ಮಕ್ಕ ಅಮ್ಮಗೆ ಎತ್ತು ಕೊರಿಯೋಳು ಉಂದಾವಡ ಕಟೋನ್ ಅಂದು ಭಾರಿ ಖುಷಿ ಆಯ್ತು ರಡ್ನೆ ಟುಪುನಲ್ಲಿ ಸೀರೆ ಭಾರಿ ಖುಷಿ ಅವು ಅಂದು ಏರೆಗಳ ಖುಷಿ ಆಪಿನಲ್ಲಿ ಯಾನ ಯಾನು ಇಡೆ ಮೂರು ಪಡ್ಬಾಳು 3 ಶಾಲೆ 7ನೇ ಮುಟ್ಟ ಶಾಲೆ ಪೋಯ ಅಂದು 7ನೇ ಮನೆಗೆ ಪಾಸಾಯ
ಪಾಸ್ ಆನಾಗ ಮೂಲ ಇಲ್ಲ ಮಸ್ತ್ ಜನ ಉಂಡತ್ತ ಮಕ್ಕಳು ಮತ್ತೆ ಅವ್ರಿಗೆ ನಟ್ಟಿಗೆ ಪೋ ಅದೇ ನಟ್ಟಿಗೆ ಪೋ ಒಂದು ಮತ್ತೆ ನಟ್ಟಿಗೆ ಬೋರ ಹೆಂಗೆ ನಟ್ಟಿ ಗೊತ್ತಿಜ್ಜಿ ಅಕಲ ಇಕ್ಕಲ ಮಕ್ಕಳ ಇಡೇಟ್ ಸೇರ್ದು ನೇಜಿಗೆ ಪೆರಸೂರು ಬತ್ತಿಯ ಬೊಕ್ಕದನ್ನು ಬೊಕ್ಕ ಕಲ್ತೆ ಅಂದು ಬೊಕ್ಕ ಕಲ್ತೆ ಅಂದು ಅವು ಅಂದು ಅವು ಹತ್ತೊಂದು ಮನ್ಪು ಜಂದು ಅವೇನು ಪೂರ ಮಲ್ತೆ ಕುಡು ಬರ್ತನು ಉರ್ದು ಬರ್ತು ಮತ್ತ ದುಂಬದ ಬೇಲೆ ಪೂರ ಮಲ್ತೆ ಒಂಜಲ ಬಾಕಿ ಅಮ್ಮಡ ಕಾಸಿಜ್ಜಿ ಮಾಮನ ಕಲ್ಡ ಕಾಸಿಜ್ಜಿ ಅಗಳು ದಪ್ಪರ ಪೋಯರ್ದ ಮಣ್ಣಜಿ ನೋಡ ತಮ್ಮಳು ಓದದು ಎರಡಂಚೂರು ಓದುದುಳಿ ಓದದು ಹೊಡಕಲು ನಮ್ಮಡ ಬೋಡತ್ತ ಕಂಡಲಕ್ಕದರ್ನ ಕೆಲಸ ಪೂರ ಮಲ್ತದ್ದು ಅವು ಆರು ಜೆಪ್ಪುನು ನಿದ್ರೆ ಪಂಡದಿಜ್ಜಾರ ಅರ್ನ ಕೆಲಸವನ್ನು ಮಾತ ಆರು ಮಲ್ತೊಂದು ಉಪ್ಪುವೇರು ಅರ್ನದಾಲ ಸಮಸ್ಯೆ ಇಜ್ಜಿ ಲಕ್ಕುವೇರು ಜಾಲಿಡೊಂತೆ ಅಂಚಿಂಚಿ ವಾಕಿಂಗ್ ಮಾತ ಪೋಪೇರು ಅರ್ನತೆಗೆ ಲಕ್ಕದು ಬರ್ತದ್ದು ದೇವರೇ ಮಾತ ಕೈ ಮುಗಿದು ಮೀದು ಬತ್ತು ಕೈ ಮುಗಿದು ಐದು ಬಕ್ಕ ಚಾ ಮಾತ ಪರ್ದು ಒಂಜಿ ನುಪ್ಪುಗು ನೀರು ಮಾತದಿದ್ದು ಅರಿ ಮಾತ ಆರೆ ಪಾಡು ಮಾತ ನಾವು ಒಂಜಿ ಕೆಲಸ ಅವು ಮಲ್ಪೋಯಾರ ಬೊಕ್ಕ ದಾಲಜ್ ಬೊಕ್ಕ ಅವೇ ಪೂ ಕಟ್ಟುನ ಹೆಂಚಿನದ ಕೆಲಸ ಇತ್ತಂದ ಅನ್ನ ಆಪಿನ ಕೆಲಸವನ್ನು ಪೂರ ಆರೇ ಮಲ್ತೊನು ಬೇರು ಪೂರ ಬೆಂದಿರು ತೂಪಾಡುನ ಅವು ಕೆಲಸ ಇತ್ತಂದಲ್ಲ ಆರೇ ಮಲ್ಪು ನಾವು ದಾಲೇಜ್ ಆರು ಮಸ್ತ್ ಬಂಗ ಬೈದಿರು ಎಂಕ್ಲು ಪಪ್ಪ ಮಸ್ತ್ ಬೇಗನೆ ತೀರಿಯರು ಅರೆಗೆ 21 ವರ್ಷ ಪ್ರಾಯನಾಗ ಪಪ್ಪ ತೀರಿಯರು ಯಾನು 1 ವರ್ಷದ ಬಾಲ್ಯ ತೆಗೆದಾಗ ಅಂಚ ಆರು ಮಸ್ತ್ ಬಂಗ ಬೈದೇರು ಎಂಕ್ಲೇನು ತಾಂಕರಿಗೆ ಓಡಿಸೋದು ಮಸ್ತ್ ಬಂಗ ಬೈದೇರು ಬೀಡಿ ಪೂರ ಕಟ್ಟೊಂದು ಬೇಲೆಗೆ ಮಾತ ಪೋವೊಂದು ಮಸ್ತ್ ಬಂಗ ಬೈದೇರು ಅಂಚ ಇತ್ತೆ ಯಾರಿಗೆ ದಾಲ ಆಲೆ ಕೊಡಿತ್ತದಾಲ ಪ್ರಾಬ್ಲಮ್ ಇಜ್ಜಿ ಮಸ್ತ್ ಕಷ್ಟ ಬೈದಿನಾರು ಒಂಜಿ ಎಲ್ಲಡೆ ಬಾರ್ ಮೆತ್ ಪಾರ ಲೆತ್ತೊಂದು ಪೋವೊಂದು ಇತ್ತೇರಿಗೆ ಬರ್ತದು ಅವು ಮಾತ ಮಲ್ತದ್ದು ಬೊಕ್ಕ ಮೂಲಿ ಇಲ್ಲದ ಪೂರ ಕೆಲಸ ಮಲ್ತದ್ದು ಬೊಕ್ಕ ಆರು ಬೆನ್ನಿದ ಮಾತ ಬೇಲಿಗೆ ಮಾತ ಕಂಡೋಲೆ ಮಾತ ಪೋವೊಂದು ಇತ್ತೇರಿಗೆ ಎಂಕ್ಲೇನು ಸಾಂಕಾರ ಬೋಡೋದು ಭಾರಿ ಬಂಗ ಬೈದೇರು ಯಾರು ಮಸ್ತ್ ಬಂಗ ಬೈದೇರಮ್ಮ ಇಜ್ಜಿ ನಿದ್ರೆ ಇಜ್ಜಿ ಅರೆಗೆ ಮಸ್ತ್ ಬಂಗ ಬೈದೇರು ಬೀಡಿ ಕಟ್ಟೊಂದು ಭಾರಿ ಬಂಗ ಬರ್ತದೆ ಎಂಕ್ಲೇನು ಒಂಜಿ ಕಲ್ಪಾಯರು ಬೊಕ್ಕ ಅಂಕಲ್ ಅಂತ ಪೊಪ್ಪನ ಮೆಗ್ಗೆ ನಕಲು ಅಂತ ಹೆಲ್ಪ್ ಮಲ್ತಿತ್ತೇರು ಎಂಕ್ಲೆಗೆ ಶಾಲೆ ಪೋನೆ ಮುಟ್ಟ ಆರು ಏರ್ನಲ್ಲ ರಗಳೆ ಮಾತ ಪೋಪಿನಾರತ್ತು ಇಂಚ ಪಾತೇರ್ನ ಬೇಟಕಲ್ದ ಇಂಚ ಪೂರ ಬೋದು ಪಾತೇರ್ನ ಮಾತ ಕುಲ್ಲೊಂದು ಪಾತೇರ್ನ ಮಾತ ಯಾಮನ್ಪಿನಿ ಹೆಂಗ್ ಬಾರಿ ಗೌರವ ತುಂಬುಪುರ ಈ ಕೆಲಸ ಬರೀ ಪಂಜೋಲ್ ಉಂಟು ಯಾಪಂಡ ಅಕಲ್ ಇಲ್ಲದ ಕೆಲಸ ಬರೋರದಾದ್ ಐದೊಕ್ಕ ಕುಡೊಂಜಿ ಕಡೆಗೆ ನಟ್ಟಿಗ ಕುಡೊಂಜಿ ಕೆಲಸ ಐದೊಕ್ಕ ಕುಡ ಬತ್ತದ ಬಯ್ಯ ಕೂಡ ಇಲ್ಲದ ಕೆಲಸ ಅವಡು ಇರೇಗ ಅಂಚ ಆ ರೀತಿ ತೊಂದರೆ ವ್ಯವಸ್ಥೆ ಎಂಕ ಕಾಂಡ ಬಟ್ಟಲ್ ತುಂಬಿ ಕರೆಕ್ತಂದು ಮಾಮಿನಕ್ಳು ಮತ್ತೆ ಬೇಚಾಟಿಲ್ ಮಲ್ಪಿರತ್ತ ಗಂಜಿ ಮತ್ತ ಬಟ್ಟಲ್ ತುಂಬಿ ಉಲಾಯ್ಕೊಂಡು ಮತ್ತ ದಿವರಂಡು ಐದು ಬೊಕ್ಕ ಎರಡು ಕೊಡಪನ ನೀರು ಗೆತ್ತಂದು ಕಾಂಡ ಗಂಜ ಸಂಜನ ಉಣ್ಣುಂಡು ಉಂಡು ಬೆಲೆ ಬಿದಂಡು ಮಾಮಿನಕಲ್ ನೋಟು ಏತ್ ಗಂಟೆ ಲಕ್ಕೊಂತಾರೆ ಅದಾಗ ಲಕ್ಕದಿನಿ ಎತ್ತ ಎಂಕಲು ಒಂಜಿ 9 ಗಂಟೆ ಮುಟ್ಟ ಬಾಂಗ ಹಾಪುಂಡತ್ತ ಅದಾಗ ಲಕ್ಕ ಒಂದು ತೀರ ಅಂತ ಐದು ಬೊಕ್ಕ ಬೇಲೆ ಬಿದ್ದನು ಬೇಲೆ ಹೋದು ಕೂಡ 1 ಗಂಟೆ 2 ಗಂಟೆಗೆ ಆಕಲು ಉಣರೆ ಬಿಡ್ಪೇರು ಬೆನ್ಪವನ ಆಕಲು ಬತ್ತ ಒಣಸು ಮಲ್ತಂದು ಬಲಿಪೋಡು ಕೂಡ ಅವನು ಬಲಿಪೊಡಿ ಅವು ಬೆನ್ನಿದಂತ ಮುಟ್ಟ ಉಂಡು ಬಾಕಿ ದಕ್ಕಲಿಗಂತ ಎಂಕ್ ಮಸ್ತ್ ದೂರ ಉಂಡು ಇಲ್ಲಿ ಬಲಿಪೋಡು
ಬೆಳಿತದೆ ಕೂಡ ಮಧ್ಯಾಹ್ನ ಉಂಟದು ಅವಳು ಒಣಸು ಮಾತ್ರ ಮಲ್ತದೆ ಅವಳಿಜ್ಜು ಒಣಸು ಮೂಲು ಒಣಸು ಮಲ್ತದೆ ಅಡೆ ಪೌಂಡು ಅಲ್ತದ 5 ಗಂಟೆನಾಗ ಎಂಚಲ ಕಂಡು ಹೊಡೆದ ಮೆತ್ತ ಮಿತ್ತು ಬರ್ತಂದು ಬೊಕ್ಕ ಇಲ್ಲಡೆ ಬರ್ತದೆ ಕೂಡ ಬೇಲೆ ಎಂಕೆ ಹೆಚ್ಚಿಗೆ ಬೇಲೆ ಇತ್ತಿಜಿ ಬೆಂದರ್ ಕಾಯ್ತದ ಇತ್ತಿನಿ ಮೀಪಿನಿ ಪತ್ತನು ಬೊಕ್ಕ ಬೀಡಿ ಕಟ್ಟ ಒಂದತ್ತ ಆಯ್ತಾ ಇಡೇಟು ಬೊಕ್ಕ ಇರಿಗೆ ಏತ್ನೇ ವರ್ಷ ಮದ್ಮೆ ಆತೀನಿ ಎಂಕ ದುಂಬು ಬೇಗತೆ ಹನ್ನೊಂದು 17 ವರ್ಷ ಕರೀದು 17 ವರ್ಷ ಆದ 2 ತಿಂಗಳನ ಹೆಂಗ ಮದ್ಮೆ ಆಗ್ತಂದು ಬಾರಿ ಬೇಗದಲ್ಲ 17 ವರ್ಷ 17 ಪೂರ ಆಗ್ತಂದು ಸರಿ ಏತು ಜೋಕುಲು ಜೋಕುಲು ರಡ್ಡು ಬೊಕ್ಕ ಇತ್ತೆ ಇಂಚ ಇರ್ನ ಆರೋಗ್ಯ ಅಂಚ ದುಂಬದ ಲೆಕ್ಕನೆ ಬೇಗ ಲಕ್ಕುವಾರ ಬೇಗ ಲಕ್ಕು ಜನ ಏನ್ ಕಾಂಡೆ ಎಚ್ಚರಿಕೆ ಹಾಕೊಂಡತ್ತ ಲಕ್ಕು ಅಂತ ಅಂಚಿನ ಮಲ್ಪಣ ಬೊಕ್ಕ ಅಂತ ನಡಪುವೆ ಕಾಂಡೆ ಲಕ್ಕದು ಇತ್ತಲ್ಲ ಬೀಡಿ ಬರ ಕಟ್ಟುವಾರ ಇತ್ತೀಚ್ ಬೀಡಿ ಕಟ್ಟಣ ಬಿಡುದು ಸಾಧಾರಣ 5 ವರ್ಷ ಬೊಕ್ಕ ಲಕ್ಕದ ಬೊಕ್ಕದಾದ ಕೆಲಸ ಇತ್ತೆ ಎಂಕ್ ದಾಲ ಬೇಡ ಕೆಲಸ ಅಜ್ಜಿ ಕೊರ್ನೇನು ಸಿಂಪಿನಾತೆ ಅವೀರು ಪನ್ಪಿನಾತೆ ಅಂತ ತಗೊಂಡಲ್ಲ ಎಂಜಲ ತಗೊಂಡುತ್ತ ಏಪದುಂಡಲ್ಲ ಪೂ ಕಟ್ಟುನ ಅನ್ವಲ್ಪನ ಪೂ ಅವು ಪೂ ಕಟ್ಟುನು ಮತ್ತೆ ಸ್ವಲ್ಪ ದೇವರಿಗೆ ರಡ್ಡು ನಮ್ಮ ಮೆಟ್ಟ ಹಾಕೊಂಡತ್ತ ಅವಳ ಕೆಲಸನೈತೆ ಪೂ ಕೊಯ್ದು ಅವು ಒಂದು ಅವು ಕೆಲಸ ಅಂದು ತುಳಸಿ ಪುರ ನೀರು ಬರುತ್ತಲ್ಲ ತುಳಸಿ ನೀರು ವೈಪುವೆ ತುಳಸಿ ನೀರು ವೈಪುವೆ ದೇವರಿಗೆ ಒಂಜಿ ಪೂ ದೀಪೆ ಒಂಜಿ ಕೈ ಮುಗ್ದೆ ಮಕ್ಕಳವು ಮಕ್ಕಳು ಒಳ್ಳೆ ಇರತ್ತ ಮಕ್ಕಳಿಗೆ ಒಂಜಿ ಕೈ ಮುಗಿದು ಅಂದು ಅಡ್ಡ ನೀಟ ಬೂರ್ದು ಆಕಲ್ಡ ಪನ್ಪಿನಿ ಮಾತೆ ನಂಜಿ ರಕ್ಷಣೆ ಮಲ್ಪಲೆ ಎಂದದು ಜೋಕುಲು ಬಳ್ಳಿಗಳು ಮತ್ತು ನಮ್ಮ ಸಂಸಾರ ಒಂಜಿ ಮಲ್ಲತ್ತ ಅಂತ ಸೀರಿಯಲ್ ಪೊರ್ತು ಟಿವಿ ತೂಪಿನ ಕಡಿಮೆ ಅನ್ನು ಆಟ ಗೀಟ ಅಂಡ ತೂಪೆ ಮರಣಿ ಮತ್ತು ಆಟ ತಗೊಂತೆ ಬೊಕ್ಕ ಅಮ್ಮೆನ ದನಂದನಂತ ಪಾರ್ದನ ಮತ್ತು ಕೆಂಡೆ ಅವಟ್ಟು ಎಂಕೊಂತ ಇಷ್ಟ ಜೋರು ಅಂದಂದು ಆಡ ಅಂಚೆ ನೀರ್ನ ಮಗಲಿಗೆ ಅಟಿಲ್ ಮಲ್ಪನಾಗ ಪುರ ಪನ್ಪುಜಾರ ಅದ ಪನ್ಪುಜಾರ ಆತ ಕಜಿ ಆತ ಅರೆ ಪಾಡು ಈತ ಮುಂಚಿ ಸಾಮಾನು ಪಾಡು ಆತ ಅವು ಕಳ್ದಿರತ್ತ ಮಾರ ಐತೆ ಇಂಚಿನ ಮಲ್ಪನ ಮಕ್ಕಳು ಎಲ್ಲಿಕ್ಲೆಗಣ್ಣ ಪಂಡು ಕೊರೋಡು ಅಂಚೆ ನಂಜಿ ಪುಲ್ಲಿ ಉಳ್ಳೆ ಅಂದು ಪುಲ್ಲಿ ಉಳ್ಳಿ ಆಗ ಮಾತ್ರ ಪನ್ಪ ಬುದ್ಧಿ ಅಂಚ ಇಂಚ ಅಂದದು ಮಾತ ಅಂದು ಇರ್ನ ಆರೋಗ್ಯದ ಸಮಸ್ಯೆ ಇರ್ ಬಂಡಾರತೆ ಏ ಸಮಯ ಚಿತ್ತಲ್ಲ ಎಂತ ಸಾಧಾರಣ ಒಂದು 3 ವರ್ಷ ಹಾಕೊಂಡು 3 ವರ್ಷ ಅದ ಮುಟ್ಟ ಇರೋ ಆರೋಗ್ಯ ದಾಳ ತೊಂದರೆ ಅದಂತ ಅವೇನೇ ಪನ್ಯಾನು ಒಂದು ಪುರ ಆನಿ ಬೆಂತಿನೆತ್ತ ಪಲಾವ್ ನಿನಿಕ್ಲ ಆರೋಗ್ಯ ಇಡಲಾರ್ದಲೆ ಆಡು ಮಲ್ಲೇಜಿ ಈರ್ ಮನಸ್ಸು ಗಟ್ಟಿಂಡಿ ಇರ್ನ ಧೈರ್ಯಂಡು ಆರೋಗ್ಯ ಎಡ್ಡೆಡು ಅಂತ ಆಡಪ್ಪಕ್ಕೆ ಇರ್ನ ಆರೋಗ್ಯ ನನ್ನಲ್ಲ ಎಡ್ಡೆಡು ಉಪ್ಪಾಡು 80-100 ಕಾಲ ಮುಟ್ಟಲ್ಲ ಇಂಚೆನೆ ತೆಲ್ತೊಂದು ನಲ್ತೊಂದು ಏಪದ ಲೆಕ್ಕನೆ ಇರ್ನ ಕೆಲಸ ಮಲ್ತೊಂದು ಉಪ್ಲೆ ಕಾವಡು ಬಂದು ಎಂಗುಲ್ ನಮ್ಮಿನ ಸತ್ಯೊಳ್ಳ ಪ್ರಾರ್ಥನೆ ಮಾಡ್ತಾರೆ.